ಹಾಯ್ ಗುಡ್ ಮಾರ್ನಿಂಗ್. ಇನಿ ಗುರುವಾರ ಯಾನ್ಲ ಬಾಬಲ ಕಾಂಡೆ ಉಡುಪಿ ಪೋಂದುಲ್ಲ ಎಲ್ಲೆ ಶುಕ್ರವಾರ ವರಮಹಾಲಕ್ಷ್ಮಿ ಪೂಜೆ ವರ್ಷಲ ನಮ್ಮೆಲ್ಲಡು ವರಮಹಾಲಕ್ಷ್ಮಿ ಪೂಜೆ ಮನ್ಪುವ. ಈ ಸರ್ತಿಲ ಮಲ್ಪುಗಂದುಲ್ಲೆ ಈ ಸರ್ತಿ ಪೂರ ನಿಗಲ್ಡ ಶೇರ್ ಮನ್ಪೊಡು ಏರ್ ಪೂರ ಬರ್ಪೇರು ದಾದ ಪೂರ ಮಲ್ಪುಡು ಪೂರ ಶೇರ್ ಮನ್ಪುವೆ. ಅಂಚನೆ ಇನಿ ಇತ್ತೆಂಕುಲು ಉಡುಪಿ ಪೋದು ಪೂರ ಐಕ್ ಬೋಡಿತ್ತಿನ ಸಾಮಾನು ಪೂರ ಪಸಾರ ಪೊಪ್ಪ ತು ಕಾಂಡನಿ ಕಳ್ಳ ಶೇರ್ ಮನ್ಪೇನು. ಓಕೆ ಬಾಯ್. ಹಾಯ್ ಮಾತಾರಿಗ್ಲಾ ಬಾಬಲ್ಲ ಎಲ್ಲ ಉಡುಪಿ ಪೋಂದುಲ್ಲ ಬಾಬಾ ಓ ಬಾಬಾ ಹಾಯ್ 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 ಬನ್ನಿ ಹಾಯ್ ಚಾಬರಿಯರ ಗೆಲ್ಲಿ ದೇವರ ಚಾ 5 ಗಂಟೆ ಮಲ್ತು ಕೊರುತ್ತೆ ದಾದೆ ಚಾ ಹೊರ್ತು ಚಾ. ಓಕೆ ಬಾಯ್. ನಾನು ಮತ್ತೆ ಬಾಬಾ ಉಡುಪಿಗೆ ಹೋಗ್ತಾ ಇದ್ದೇವೆ. ಖುಷಿ ಬೇರೆ ನಾಲ್ಕು ಮಂದಿ ಬೇಡ. रोड साइड गाड़ी मारा अವು ಫೋನ್ ದ ಟವರ್ ಅತ್ತೆ ಓಲವು ಕುಂದಾಪುರ ಭಟ್ಕಲ್ ಉಡುಪಿ ನಮಕ್ ಸೈಕಲ್ಗೆ ತಂದ್ರೆ ಬರ್ರೆ ಉಂಟಲ್ಲ ಒಂದಿನ ದೊಡ್ಡ लोड गाड़ी अलंकारो पिक्चर पिक्चर सुदीपना गाड़ी तुम्बारे गाड़ी तुम्बारे रेडी मल्तीर अंचुबारे रोड साइड डेपू काट दी पेरा चौथी गदे चम्मच ಎಂಕ್ಲಿ ಉಡುಪಿ ಸಿಟಿ ಟುಲ್ಲ ತುಲೆ ಸಾಮಾನ್ ಅಂಗಡಿ ಪೋಪೈತೆ ದೇವೇರ್ನ ಪೂರ ಪ್ರತಿ ಒಂಜಿಲ ಮೂಲ ತಿಕ್ಕೊಂಡು ಏನು ತೋಚವನಿ ಕಲಿಗೆ ಅವು ಬ್ಲೌಸ್ ಕಲ್ರ ಅಷ್ಟು ಸಾಮಾನು ಉಂಟು ದೇವೇರ್ನ ಪೂರ A to Z ಉಂಡವಳು ತೋಚವೆ ಅನ್ಬೋದು. మగ ప్లేట్లో ఉండు ప్లేట్లో ఉండు
ಸೈಡ್ ಲಕ್ಷ್ಮೀ ನಗರಕ್ಕೆ ಲೋನ್ ಬೇಕು. ₹100 ಬಾಬಾ ನನ್ನ ಫ್ರೆಂಡ್ ಮೇರ್ ಮೂಲೆಪ್ಪುನ ಅಂಗಡಿ ಪೂರ A to Z ಪೂರ ದಿಕ್ಕೊಂಡು ಪೂಜದ ಸಾಮಗ್ರಿ ಪೂರ ಎರೆಗ್ ಬಲ್ಲೆ ನಿಗುಲು ಎರೆಗ್ಲ ಪೂಜದ ಸಾಮಾನು ಪೂರ ಬೋಡಿಸಿಂದ ಧನ್ಯವಾದ ಇಟ್ಕೊಂಡರದೆ ಮಸ್ತ್ ಖುಷಿ ಆಯ್ನ ಜನಕ್ಕೂ ಬರ್ತದೆ ಎಂಕಲ್ ಅಂಗಡಿನ ಮಸ್ತ್ ಇಂಪ್ರೂವ್ಮೆಂಟ್ ಮಲ್ಪಡು ಆ ಇತ್ಬಿಡ್ತು ಉಂಡು ನನ್ನೆಲ್ಲ ದೇವರನ್ನೇ ಸಾಮಾನು ಈ ಅಂಗಡಿ ಉಪ್ಪುನು ಪೂರ ಪಟ್ಟಿ ಬತ್ತಡಲ A to Z ಎಂಕುಲು ಈ ಅಂಗಡಿ ಪೂರ ಕಂಟಿನ್ಯೂ ಮಲ್ತು ಕೊರ್ಪ. ಥ್ಯಾಂಕ್ ಯು ವೆಲ್ಕಮ್. ಐದಾರಿಗೆ ಮಂಡೆ ಯಾವುದು ಕೊಡೆ ತುಳಿ ಎತ್ಕೊಂಡು ಬಗ್ಗು ಬಗ್ಗು ಊರಿಗೆ ತೊಂದು ಭತ್ತ ನಿಗುಲ್ಲ ಬಲ್ಲೆ ಒಟ್ಟಿಗೆ ನಾನು ಪಂಚವಿದ್ಯದ ಸಾಮಾನು ಬರೆದ್ರೆ ನಿಮಗೆ ತಂದು ಗೊತ್ತೇ ಮಾತ್ರ ಹೌದಾದ ಫ್ರೂಟ್ಸ್ ಇನ್ನೊಂದು ಪಾಲು ತಿನ್ರ ಅವ ಫ್ರೂಟ್ಸ್ ಸನ್ಫ್ಲವರ್ ಸೀಡ್ಸಾ ಬಾಬಾ ಪೂಗಿತ್ತು ನೊಂದಿಲ್ಲಿರು ಅಂತೆ ಪೂ ಅವಡೆ ಇಲ್ಲೇ ವಿಷ್ಣು ಫ್ಲವರ್ ಸ್ಟಾಲ್ ಅದೇ ಉಡುಪಿ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್. ಬಿರಿಯುಂಡು ರೇಟ್ ಅನ್ನ ಬಿರಿಯುಂಡು ವರಲಕ್ಷ್ಮಿ ಪೂಜಾತೆ ಸುಧಾರ್ ಪ್ಲೇನಿ ಗೊತ್ತಾಪಣ ಅನ್ನ ಹೆಂಗಾಗಿಂದ ಫಲವಸ್ತು ಮತ್ತೆ ಇನ್ನು ಆರು ಮಂಚ ಹಳ್ಳಿಗೆ ತೊಂದನ ಸುಮಾರು ಹೈಯರ್ದಾಗ
ಸ್ಪಿನ್ನರ್ ಅದಾವ ಪಡಸ್ ಅನ್ನಸ್ ಒಂದು ಗಂಟೆ ತನಕ ಗೊತ್ತು ನನಗೆ ತೂಲಾಗ್ಯಾರ ಕೊಡ್ತೀರ ಹೊಲದ ಜನ ಪರ ಗುಲಾಬಿ ಕೊಡ್ತೀರ ಇದು ಕೊಡ್ತೀರ ಆ ರೀತಿಯಲ್ಲಿ ವಿಷ್ಣು ನಾಳೆಗೆ ಎತ್ತು ಕೊಡ್ಕು ಜರ ಇತ್ತು ಜ್ಯೂಸು ಐಸ್ ಕ್ರೀಮು ಬಾಬಾ ಐಸ್ ಕ್ರೀಮ್ ಜ್ಯೂಸ್ ಎತ್ತು ಕೊಡ್ಲಿ ಐಸ್ ಕ್ರೀಮ್ ಲಜ್ಜಿ ಜ್ಯೂಸ್ ಲಜ್ಜಿ 3-4 ಸಾವಿರ ಖರ್ಚಾಗಿ 10,000 ಖರ್ಚಾಣಿಗೆ ಯಾರಿಗೂ ವರಲಕ್ಷ್ಮಿ ಪೂಜೆಗೆ ಶಾಪಿಂಗ್ ಬಂದದ್ದು 10,000 ಖರ್ಚಾಣಿಗೆ ಸೀರೆಗೆ 3,000 ಬಾಪ್ರಿ ಹಿಡಿದು ಬಕ್ಕ ಸಾಮಾನು 2,000 ನಾವು ಸಾಮಾನು ಅಡಿಗೆ ಆಜಿ 1,000 ಕೂಪನ್ 1,000 7,000 ಪಕ್ಕ ಬೇತಿ ನೋಡಿ ಕೈకి ఇంక వనస్ చా తిండి దాలకి ఎత్తుకొచ్చి ಪೆಟ್ರೋಲ್ 1,000 ಪೆಟ್ರೋಲ್ ದೇರ್ಲ ಲೆಕ್ಕ ಬಂದ್ಪೇರಾ ಅವ್ ಗಾಡಿ ತಗೊಂಡು ಪೆಟ್ರೋಲ್ ಪಾಡು ಡ್ರೈವರ್ ಡ್ರೈವರ್ ಸಂಬಳ ಬರ್ಪು ಜಾನ್ ದೇವ ಏನ್ ಪೊಸತ್ ಗಾಡಿಗೆ ತೊನ್ನೆ ಅಲ್ಲ ಬಿಡುದು ಪಾರ್ ಬರ್ಪ ಮಾರಾಯ ಪಾಪ ಒಂಚು ಬಾಡಿಗೆ ಸಿಕ್ಕುಣಂದು ಪಾರ್ ಬರ್ತೇನೆ ದಾನಿ ಅಂದಿಗೆ ತೊಂದೊಲೆತ್ತಿ ಅಸಲಿಗೆ ತೊಲ್ಲಿ ಹಚ್ಚಿ ಅಸಲಿಗೆ ಇರ್ಪೂಲಿ ಬಲ್ಲಯ್ಯ ಹೋಯ್ ಹೆಂಗೆ ಚರ್ತಾನ ಪರಿ ಗೊತ್ತು ನಿಕ್ಕಾನ ಚರ್ತಾನ ಅವು ಬಿರೋದಿಲ್ಲ ಅವೇನು ಕೈ ಯಾನೆ ಸೀರೆ ತೋಜವನಾಗ ಅವು ಅದೆಷ್ಟು ಪಿಯರ್ಸ್ 200 ರೂಪಾಯ ಅರ್ಧ ಕೊಡಿ ಅರ್ಧ ಮುಸುಂಬಿ ಕೂಡ ಮುಸುಂಬಿ 10 ರೂಪಾಯಿಗೆ ಒಂದು 2 ಕಿಲೋ ಬರ್ತದೆ ಸ್ವಲ್ಪ ಕಡಿಮೆ ಮಾಡಿ ಕೊಡಿ ನಾವು ಯಾವಾಗಲೂ ಬರ್ತೇವೆ ಮತ್ತೆ ನನ್ನ ಯೂಟ್ಯೂಬ್ ಉಂಟು ನಿಮ್ಮನ್ನು ಹಾಕ್ತೇವೆ ನಾನು ಎಲ್ಲರೂ ಬಂದು ಫ್ರೂಟ್ಸ್ ತಗೊಳ್ಳಿ ಇಯರ್ಸ್ ಎಲ್ಲ ಆಯ್ತು ಶಪಾ ನಿಮಗೆ ಒಳ್ಳೆ ಬೇರೆ ಆಗ್ತದೆ ಇವತ್ತು ಬೇಗ ಖಾಲಿ ಆಗ್ತದೆ ನೋಡಿ ಎಂಕಲ ಶಾಪಿಂಗ್ ಪೂರ ಆದ್ ಇಲ್ಲ ಬತ್ತ ದಾಲ್ ತೀರುಜಿ ಶೀತಟ್ಟು ಮಂಡೆ ಪೂರ ಬೇನೆ ಒಂದುಂಡು ಬೊಕ್ಕ ಮನಸ್ ಮಲ್ಪೊಡಿತ್ತೆ ಬೊಕ್ಕ ತುಲೆ ಪಾಬರಟ್ಟು ಸೀರೆಗೆ ಎತ್ಕೊರಿಯರು ಅವೇನು ಅವಳು ಟೈಲರ್ನ ಅವಳು ಕೊರ್ದು ಬತ್ತೇನು ಎಲ್ಲೆ ಸ್ಟಿಚ್ ಮಲ್ತು ಕೊರ್ಲೆ ಬಂದು ತುಕೇನ್ ಅವೇನು ಎಲ್ಲ ತೋಜವನಿಗಳಿಗೆ ಓ ಸೀರೆ ದಾದಂದು ಬೊಕ್ಕ ದಾದ ಪೂರ ಕಂತೆನ್ ತೋಜವೇನು ಓಕೆ ಪೂ ಮಸ್ತ್ ಪಿರಿಯತೆ ಬಾಬಾ ನೀ ಮಸ್ತ್ ತೊಟ್ಟಿಗೆ ಎಲ್ಲ ವರಮಹಾಲಕ್ಷ್ಮಿ ಅದು ಅಂಚ ತುಲೆ ಒಂದು ಪೂ ಕನತ ಬೊಕ್ಕ ದೇವಿರೆಗ್ಲ ಡ್ರೆಸ್ ಕಂತ ಹೊಸತ್ ಡ್ರೆಸ್ ಸೀರೆ ಆಗ್ತದೆ ಹಂಗೆ ಅದು ಬಾಬಾ ಒಂದು ಇಲ್ಲಿ ದೇವೇರ್ನ ಸೀರೆ ಒಂದು ಇಂಚ ಮಸ್ತ್ ಪೊರ್ಲು ಇಲ್ಲಿ ತಿಕ್ಕಣಿ ಅಂಕಲಿಗೆ ಫಲ ತಿಕ್ಕುಜಿ ಒಂದು ಇತ್ತೆ ಉಡುಪಿಡ್ಲ ಬರ್ರೆ ಸುರಾತನ ಇಂಚಿನ ಬೊಂಬಾಯಿ ಪೂರ ಕಾಣ ಒಂದಿತ್ತ ನಮ್ಮ ಅಂಚ ಬೊಕ್ಕ ಪೂರ ಕೆಲವು ಐಟಮ್ ಉಂಟು ಹರಿವಣ ಬೊಕ್ಕ ಒಂದು ಪೂರ ಪಾಯಸ ಪಾಡ್ರೆ ಬೌಲ್ದಲ್ಲ ಕೈಕಿನ ಅದು ಬೊಕ್ಕ ಮತ್ತೆ ಡ್ರೈ ಫ್ರೂಟ್ಸ್ ಪೂರ ಒಂದು ಸ್ಪೂನು ಐತೊಟ್ಟು ಖರ್ಚಿಪ್ಲ ಉಂಟು ಸೀರೆದು ಐದು ಬೊಕ್ಕ ಒಂದು ಆ್ಯಪಲ್ ಮುಸುಂಬಿ ಫ್ರೂಟ್ಸ್ ಬೊಕ್ಕ ಒಂದು ಪೂರ ತರಕಾರಿ ಒಂತೆ ಅಲ್ಲೇ ಒಂದು ಗೀಗೆ ಪ್ಯೂರ್ ಗೀಗೆ ಓ ಗೀ ಬಾಬಾ ಹೊಲ್ತ ಅಂಡೆ ಹೊಲ್ತ ಊರ್ದ ಗೀಗೆ ಒಂದು 1 ರೂಪಾಯಿ ಅದೇ 1 ರೂಪಾಯಿ 1 kg ಅಂದು 1 kg ಗೀ 1 kg ಅಂಚಪುರ ಕೆಲವು ವಸ್ತು ಕಾಣತ್ತ ನನ್ನೆಲ್ಲ ಒಂತೆ ಕನರೆ ಉಂಡು ಬೈಯಾಗ ಹಾಂಡೆ ಒಂದು ಪುರ
ಇಂಚ ಕಾಜಿ ಕುಂಕುಮ ಪೂರ ಇಪ್ಪುಂಡೆಟ್ಟು ಇದು ಪೂರ ಕೊರ್ರೆಗ್ ಓ ದೇವ ವರಲಕ್ಷ್ಮಿದ ಸಾಮಾನು ಕಂಡ್ರೆ ಪೋತಿನಲ್ಲಿ ಸೀರೆದ ಅಂಗಡಿಲೆ ತಂಪೋದು ಸೀರೆಗೆ ತಂಪ ಮಂಡೆ ವೆಚ್ಚ ಬಾಬಾ ಏಪಲ್ಗೆ ಎತ್ಕೊರ್ಪುಜೆ ರತಿ ಬೊಕ್ಕ ನಾನು ಒಂಜಿ 2,000 ಖರ್ಚು ಮಲ್ತಂಡೆ ಎಲ್ಲ ಇಡ್ಬೋಕ 4,000 ತಿಕ್ಕುಂಡು ಅಂಚ ವರಲಕ್ಷ್ಮಿ ಖರ್ಚು ಮಲ್ತಿನ ತೆಡ್ಡೆ ಸೀರೆ ಪೂರ ಫಸ್ಟ್ ಟೈಮ್ ಸೀರೆಗೆ ಇತ್ತೀನಿ ಜನಗೆ ಎಪ್ಪುಜಿ ವರಲಕ್ಷ್ಮಿಗೆ ಇದು ಜಾವ್ ವರಲಕ್ಷ್ಮಿಗೂ ಸೀರೆಗೆ ಇದನ್ನು ವರಲಕ್ಷ್ಮಿಗೆ ಇತ್ತು ಇಂಚೆ ಅಪ್ಪಲಿಗೆ ಎಪ್ಪುಂಡು ಫಂಕ್ಷನ್ ಪೂರ ಬೊಕ್ಕ ನಮ್ಮಂತೆ ಸೀರೆಡು ಅಂತ ಪೀರ ಅಂಚ ಡ್ರೆಸ್ ಅಂಡೆ ದಾಲ್ಗೆ ತಂದುಪ್ಪು ಓಕೆ ಇನ್ನಿತ್ತ ಬ್ಲೋಗ್ ಕಿನ್ನ ಬ್ಲೋಗ್ ಎನ್ನ ಮುಗಿಪುವೆ ಎಲ್ಲೆ ವರಲಕ್ಷ್ಮಿದ ವಿಡಿಯೋ ಮಲ್ತದ್ದು ನಿಕಲ್ಲ ಶೇರ್ ಮನ್ಪುವೆ ಮಾತೆರೆಗ್ಲ ದೇವ್ರ ಎಡ್ಡ ಮಲ್ಪಾಡು ಓಕೆ ಬಾಯ್ ಎನ್ನ ಬಾಬಾ ಅಂತುಲೆ ಯಾನ್ ಜುಟ್ಟು ಕಟ್ಟಿದ್ದೀನಾರೆ ಈಗ ಅವಿನ ಗಿರ್ತೊಂದುಲ್ಲೇರು ಉಂತುಲೀರೆಗ ಅಮಸರ ದಾನಿ ಮಲ್ಲ ವಿಷ್ಣು ನಲಕ ಉದ್ದ ಕಾರ್ನ ಹಿಡ್ದು ಜೈದಿಯ ಸಾಕಾಣಿಗೆ ಸಾಕಿಡ್ದಿಲ್ಲ ಅಡ್ಡು ಸೀರೆಗೆ ತೊಂಡೆ ಅಂದು ಮಂಡೆ ಬೆಚ್ಚಾರೆಗ್ ಪೋತಿನ ವೈಕ್ ಮೋಲು ಪೋದು ಸೀರೆಗೆ ತೊಂಡಲ್ಲೊಂದು ಮಂಡೆ ಬೆಚ್ಚಾರೆಗ್ ತುಲಿ ತಾಲ ಆಪುಜಿ ಎಲ್ಲೇ ವರಮಹಾಲಕ್ಷ್ಮಿ ಅಂತ ಡಬ್ಬಾಲ್ ಕೊರ್ಪೇರು ಆಯ್ತಾ 10,000 ಖರ್ಚು ಮಲ್ತಾಡ ಎಲ್ಲ 20,000 ಕೊರ್ಪೇರು ದೇವಿಯರು ಗೊತ್ತು 20,000 ಕೊರ್ಪೇರು ದಾಲ ಟೆನ್ಷನ್ ಮಲ್ಪಡ್ಚು ಬಾಬಾವೆ ಯಾನುಲ್ಲ ಓಕೆ ಡನ್.